ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಎಂಕಲ್ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೊಂದಲ್ಲ ಫಸ್ಟ್ ಧರ್ಮಸ್ಥಳ ಟೆಂಪಲ್ ಅದು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಬಂದಿಲ್ಲ. ಮಂಡೇ ಅಂಡಲ ರಶ್ ಇಜ್ಜಿ ಆಟಿ ಟೈಮಲ್ಲಿ ಗೈಸ್ ಎಂಕಲಿತ್ತೆ ಧರ್ಮಸ್ಥಳ ಟೆಂಪಲ್ ಬರ್ತದಿತ್ತೆ ಎಂಕಲು ಪಿರಾ ಇಡೇ ಪೋಂದುಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪೋಂದುಲ್ಲ ಉದಿನಿ ಎಂಕ್ ರಶ್ ಪುಂದೇನದಿತ್ತ ಅಂಡ್ ಆತ ರಶ್ ಇಜ್ಜಿ ಇಂಚಾ ಇಟ್ಟೇತು ಟೈಮ್ ಏತನು ಬೇಗಲ ಬತ್ತ ಬೇಗ ಬೈದಳು ಕಾಂಡೆ ಒಂಜಿ ಆಜಿ ತೊಂಜಾಣಿ ತೊಂಜಾಣಿ ಕಾಂಡೆ ಆಜಿ ಗಂಟೆ ಪಿದಾರ್ದ ಮೇನ್ ದಾದ ಪಂಡ ರೋಡ್ ಸರಿಜ್ ಒಡ್ತಿ ಕಕ್ಕದು ಪುರಾಂಡ್ ಅಂಚ ದರ್ಶನ ಒಂಜಿ ಬಾರ್ ಶೋ ಕಾಂಡ್ ನಾನು ನೆಕ್ಸ್ಟ್ ಸುಬ್ರಹ್ಮಣ್ಯ ಪೋಂದುಲ್ಲ ಅಲ್ಪದ ವೀಡಿಯೋ ಮಲ್ತು ರಶ್ ಇಜ್ಜಿ ಅವೇ ಖುಷಿ ರಶ್ ಇಜ್ಜಿ ಒಂಜಿ ಪೋಡಿಗೆ ಎತ್ತಡು ಎಂಕ್ಲು ಪೋಡಿಗೆ ಅಂತು ಮಸ್ತ್ ರಶ್ ಉಪ್ಪುಂಡ ಅಂದ್ರೆ ಉಂಡ ಇಜ್ಜಿ ಕನ್ಫರ್ಮ್ ಇಜ್ಜಾಂಡ್ ಆಂಡ್ ಶೋ ಕೂಡ ದರ್ಶನ ದೇವ್ರನ ದರ್ಶನ ಪುರ್ಲುಡ ಕಣ್ಣು ನೀರು ಬರ್ತನೆ ಎಂಕ್ ಖುಷಿ ಆಂಡ್ ಬರ್ತೀನಿ ಎಷ್ಟು ಪೂರ ಸಂತೆರು ಗೈಸ್ ಒಂದು ಅಣ್ಣಪ್ಪ ಸ್ವಾಮಿನ ಬೆಟ್ಟ ಎಂಕಲ್ ಮಾತ್ರ ಮಿತ್ತು ಪೋಯ್ಜ ಮಸ್ತ್ ಸ್ಟೆಪ್ ಪೋರಾಗಿತ್ತು ಎಂಕಲಿಗೆ ಲೇಟ್ ಆಪುಂಡು ಪಂದು ಎಂಕಲು ಪೋಯ್ಜ ಮಸ್ತ್ ಜನ ಪೋವಂದಿತ್ತೇರು ಬೊಕ್ಕ ಅವಳು ಪೊಂಜೋಲೆಗ್ ಪೋರ ಇಜ್ಜಿ ಪಂದು ಅಮ್ಮ ಪನ ಹೋಗ್ತೇರು ಸಮ ಗೊತ್ತಿಜ್ಜಿದ ಆಗ ರಾಲವೆ ಏನಕ್ಕೆ ಅಲೆ ದಾಪ ಅಂತೆರಡು ಗೊತ್ತಾಂದಿಜ್ಜಿಗೆ ಅಂಚೆ ಈ ಮಲ್ಪು ಉಂಡು ಅಂಚೆ ಇನಿ ದೊಂಬು ಭಾಷೆ ಶೋಕುಲ ಬಾರಿ 8 ದಿನ ಬೈದ ಬರ್ಸ ಇಜ್ಜಿ ಬರ್ಸ ಇಜ್ಜಿ ಇದು ದಿನ ಗೊತ್ತುನತ್ತೆ ಬರ್ಸ ಇನಿ 5 ತಾರೀಕು ಸೋಮವಾರ ಅಂಚ ನನ್ನ ಮುಲ್ತೂರ್ದು ಇಡೆಗೆ ಪೋರುಂಡು ಸುಬ್ರಹ್ಮಣ್ಯ ಪೋಂದುಲ್ಲ ಭಾಷೆ ದೊಂಬು ಇಜ್ಜಿನ ಬರ್ಸ ಬೈದಿಂದ ರಗಾಲ ಆಯ್ತು ಎಂಕ್ಲು ಬತ್ತನ ಹಿಡ್ದಿಂಚಿ ಇದ್ದ ಬರ್ಸ ತಿಕ್ಕದಿಚ್ಚಿ ಎಂಕ್ಲೆಗ್ ಇಲ್ಲ ಪೋದು ಎತ್ತಿನ ಐಟೆಲ್ಲ ಬರ್ಸ ತಿಕ್ಕಜಿಂಡ ಯಾವ ಎಂಕ್ಲೆಗ್ ಅವ್ಳು ಪೋದು ತಿಕ್ಕು ಎಂಕ್ಲು ಸುಬ್ರಹ್ಮಣ್ಯ ಪೋದು ತಿಕ್ಕು ಇಮೇಟ್ ಬಲ ಅಲ್ತೂರ್ದು ಬತ್ತತ್ತೆ ನಮ್ಮ ಅಲ್ಪದ ರೋಡು ದಾಲೆ ಇಟ್ಟೇಜ್ ಮಂಡ ದಾಲೆ ಇಟ್ಟೇಜ್ ಸ್ವಲ್ಪ ಬಂಜಿಪುರ ಅಡಿಮೆಲ್ಲ ಅಂಡು ಅದೇ ಅಕ್ಕ ಜೋಪಿದೆ ಇಡ ದಿವರ ಇಜ್ಜೆ ಅಂಚ ಅಷ್ಟೊತ್ತು ಕಿಲೋಮೀಟರ್ ಲಾಂಗ್ ಡ್ರೈವ್ ಅಂಡಲ್ಲ ಮಲ್ಲೇಜಿ ರೋಡ್ ಎಟ್ಟೆತ್ತು ನಾಂಡು ಒಂದು ಅಲ್ಪತ್ತು ಬತ್ತ ಗುರೇಂತಿರ ಬೆಳ್ತಂಗಡಿ ರೋಡ್ ಪೂರ ದಾಲೇಜಿ ಒಟ್ಟು ತಿಂದಿನ ಪೂರ ಕಕ್ಕದು ಪೋಡು ಹೊಡ್ತಿನ ಯಾರು ಕಕ್ಕುನು ಕಮ್ಮಿ ಆಯ್ತು ಮತ್ತೆ ಬಂಜಿ ಮಕ್ತಾರ ಹೊತ್ತುದು ಪಕ್ಕ ತಿಕ್ಕು ರೋಡ್ ಎಡ್ಡೆ ಉಂಟೈಜದ ಒಲ್ಪೋದು ಮುಟ್ಟದಾಳೆ ಬಂತು ನನ್ನ ಸ್ಟೇಟ್ ಸುಬ್ರಹ್ಮಣ್ಯ ಎನ್ನ ಈ ಫಸ್ಟ್ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್.